ಎಡ್ಮ ವರ್ಷ ಖಾಲಿ ಬರ್ತನೆಕ್ ಸುರುತ ವರ್ಷ ನೆಂಗುಲು ಚಾಂಪಿಯನ್ಶಿಪ್ ತಿಕ್ಕನೆಂದು ಬಂದಾಗ ಒಂಜಿ ರೀತಿದ ದೇವೇರ್ ಕೊರ್ನ ಒಂಜಿ ಕ್ರೆಡಿಟ್ ಬಾಡ ಪೂಜಾರ್ರೆ ಆರ್ನ ಸುರುತ ಮೆಡಲ್ ಕೊರ್ನಾಗನೆ ಆ ಬಂಗಾರನ್ ಕೊರ್ನಾಗ ಯಾನು ತಿರುವೋಡ್ಸೋಡು ದುಂಬು ಅರ ಬಾಡ ಪೂಜಾರ್ರೆ ಏನಲ್ಲಿ ದೇವ ಈರ್ಲ ಬಲಿ ಸೆಟ್ರೆ ಅಂದ್ರು ಅಂಚೆ ಎಂಕುಲ್ ಪೋದು ದೇವ್ರೆ ಕೊಡ್ತ ಫಸ್ಟ್ ಮೆಡಲ್ ಎನ್ನ ಪುತಾರಡ್ ಎಂದು ಮಾಡ್ತೀನಿ ಪಾಂಡೆಲ ಸಚೆಂಡನ್ನ ತಾಟೆಲ ಎನ್ನ ಮಂಜುಳ ಎಡ್ಲ ಉಡುಂದೆ ಐಟ್ ದ್ವಾ ಬೇಜಾರ್ಲ ಏರ್ಲ ಕಟ್ಟು ಎಂಕ್ ಆಜಿ ವರ್ಷದ ಎಕ್ಸ್ಪೀರಿಯನ್ಸ್ 7 ವರ್ಷದ ಉಂಡು ಎಂದಿಕೆಂಡ ಒಂಜಿ ಕಂಬಳಗ್ ಖರ್ಚು ಮಲ್ತದು ಪೋದು ಪಿರ ಬರ್ಪುಣಿ ಎಂದು ಪಂಡ ಆಯ್ತ ದನಿಕ್ ಮಾತ್ರ ಗೊತ್ತಾಯ್ತಾ ಬೇಜಾರು ಅಂಡ ಆಯ್ತು ಎರ್ಕೋಗಿ ಸರ್ಕಲ್ ಇಪ್ಪು ಇದನ್ನ ಊರ್ದ ಕ್ಲಿಪ್ಪು 7 ವರ್ಷ ಇರು ಕಟ್ಟಿರಿ ಪೋಪುಣಿ ಕಾಂಡೆ ಬರ್ಪುಣಿ ಪೋಪೆರು ಬರ್ಪೇರು ಎಂದು ಪಂಡಲಿತ್ತಾರ ಎಂಕುಲ್ 5 ಮಾತ್ರ ಕೆಬಿ ಕೊಡ್ತು ಜಂಡ ಇರುವೈಲ್ ಪಾಣೆಲ್ಲ ಐಟಿ ಇರುವೈಲ್ ಉಂಟು ಇರುವೈಲ್ ಕೆಂಪು ಗುಡ್ಡೆ ಗುಲಾಬಿ ಚಂದುಬುಜ ಐಟಿ ಇರುವೈಲ್ ಉಂಟು ಎಂಕಲ್ನ ಪುದರ್ ಪೂರ ಶಾಶ್ವತ ಇರುವೈಲ್ ಶಾಶ್ವತನೇ ನನ್ನ 10 ಜೊತೆ ಏರು ಗ್ರಾಮ ಕಟ್ಟಿರಡಲ್ಲ ಇರುವೈಲ್ ದಪ್ಪೆನ ಗ್ರಾಮದ ಶಾಶ್ವತ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟಿ ಮೊದಲನೇ ನಂಬರ್ದರ್ಲು 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡಿ ಕರ್ಕಂಬಳ ಕೊಟ್ಟದ ಅಡ್ಡಪರಾದ ವಿಭಾಗದ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಶೆಟ್ಟಿ ಮೊದಲನೇ ನಂಬರ್ದಲ್ಲಿಗೆ ಮೊದಲನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ವೀಕ್ಷಕರೇ ನಮ್ಮ ಇನಿ ಇರುವೈಲ್ ದೊಡ್ಡ ಗುತ್ತುಕು ಬೈದ 2021 ಬೊಕ್ಕ 26ನೇ ಸಾಲದ ಕಂಬಳಡ್ ಅಡ್ಡಪಲೈ ವಿಭಾಗಡ್ ಚಾಂಪಿಯನ್ ಆಯ್ನಕ್ಲು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿ ಬುಕ್ ಹಾಕಲ ಟೀಮ್ ದಕ್ಲು ನಮ್ಮೊಟ್ಟಿಗೂ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿ ಉಳ್ಳೇರು ಸರ್ ನಮಸ್ಕಾರ. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಶುರುಕಾದು ಅಭಿನಂದನೆಲು ಒಂಜಿ 7 ವರ್ಷದ್ದು ಈ ಒಂಜಿ ಕಂಬಳ ಕೂಟಕ್ಕೆ ಪಾಲು ಬೇಡ ಅಂದಿದ್ದಾರೆ ಇರ್ನ ಮಗನ ನೇತೃತ್ವಡು ಇರ್ಲ ಬರೋಂದಿತ್ತಾರೆ ಮೆಡ್ಲ ಒಂದು ವಾಪಸ್ ಬರೋಂದಿತ್ತಾರೆ ಆಂಡಲ ಒಂಜಿ ಮರಳಿ ಯತ್ನ ಮಾಡ್ಬಂದು ಟ್ರೈ ಅಗೇನ್ ಬಂದು ಅಂಚ ಈ ಸರ್ತಿ ನಿಗಲ್ ನಂಬುನ ದೈವಲು ಈ ಊರದ ದೇವೇರು ಪೂರ ಕೈ ಗುಡ್ತಿದ್ದೀರಿ ಅನುಗ್ರಹ ಮಲ್ತೇರು ಮೆಡಲ್ ಬತ್ತಿಯಾರು ಆಯ್ತ ಬಗ್ಗೆ ಇರ್ನ ಶುರುತ ಒಂಜಿ ಒಪಿನಿಯನ್ ಒಂಜಿ ಅಭಿಪ್ರಾಯ ಬನ್ನಿ. ಮಸ್ತ್ ಸಂತೋಷದ ವಿಷಯ ಪಂಡ ಎಲ್ಲ ಮಾಡಿ ಕಂಬಳದ ಏರು ಕಟ್ಟಿ ಎಂಗೆಲ್ಲ ಹಿರಿಯಾಕಲ್ದ ಮತ್ತೆ ಕಂಬಳದ ಏರ್ಲು ತುಂಬಿತ್ತ ಎಂಗೆಲ್ಲ ಕಂಬಳದ ಇತಿಹಾಸ ಅಂದ ಕಡಂಬೇರಿ ಪಣಪೇರಿ ಇನೋಳಿ ಗುಡು ತಂಕು ಬಂಗೇರು ಪಂಡ ಅಜ್ಜಿ ಜೋಡು ಕರೆ ಮಲ್ತನಾರೆ ಆರೆ ಫಸ್ಟ್ ಶುರುತ ಒಂಜಿ 25 ವರ್ಷ ದುಂಬುದ ಕತೆ ಎನ್ನ ಪೊಪ್ಪನ ತಮ್ಮಲ ಆರು ಇನೋಳಿ ಗುಡುದ ಯಜಮಾನಿ 660 ಎನ್ನ ಪೊಪ್ಪ ಬೊಕ್ಕ 40 ವರ್ಷ ಯಜಮಾನಿ 6ನ ಮಗೆಯಾನೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿ. ಅವು ಎನ್ನ ಅಮ್ಮರ್ನ ಕುಟುಂಬ ಇರ್ಲಿತ್ತ ಎನ್ನ ಅಪ್ಪನ ಕುಟುಂಬ ಇರ್ಲಿತ್ತ ಅವು ದಾದಾನ ಎನ್ನ ಮಗಕ್ ಮನಸಾಂಡ್ ಎಂಕಲ್ಲ ಯೋಗನ ಈ ಮಂಡದ ಭಾಗ್ಯನದ ಅನ್ನ ಆ ಕಂಬಳ ಉಂತು ನಂಚಿನ ಪೊರ್ತುಡು ಫೈಟ್ ಹೋರಾಟ ಭಾಗ್ಯಾದಿತ್ಯ ಅಲ್ಪ ಪೂರ ಎರ್ಲೆ ನಕಲ್ನ ದನಿಕಲ್ ನಕಲ್ನ ಮತ್ತ ಪರಿಚಯ ಎಲ್ಲ ಆಂಡ್ ದಾದಾನ ಒಂಜಿ ದೈವ ಇಚ್ಚೆಡ್ ಆಗ್ಲ ಒಂಜಿ ಮನಸಾಂಡ್ ಪೊಪ್ಪ ರಡ್ಡಿಯರು ಕಟ್ಟಿಗ ಯಾನ್ ಜೋಕುಲ್ನೆಕ್ ಆಕ್ಷೇಪ ಏನ್ ಮಲ್ಪುಜಿ ಎಂದಿಗಂಡ ಎಂಕಲ್ನ ಪ್ರಾಯ ಅಂಡ್ ನನ್ನ ಅಕ್ಕಲ್ನೇ ಒಂಜಿ ಸ್ವಂತಿಕೆಡೆ ಬೋಡಾತಿ ಎಂಕಲ್ನ ಪ್ರಾಯಡು ಎಂಕಲೆ ಮಲ್ಪೆರ ತೀರ್ದಿಜಿ ಅವಕಾಶ ಎತ್ತಿಜೈಕ್ ಅಂಡ ದೇವರು ನಡಪುಡಿ ಯಾನ್ ಅವೇ ಇರುವೈಲಿ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿ ಪಂಡ ಯಾನ್ ದೊಡ್ಡ ಗುತ್ತುದ ಗಡಿ ಬತ್ತಿನೇ ಗಡಿಕಾರೆ ದಾಯಂದು ಪಂಡ ಎಂಗಲ ದೊಡ್ಡ ಗುತ್ತು ಪಂಡ ಒಂಜಿ ಇತಿಹಾಸ ಇತ್ತಿನ ಕುಟುಂಬ ಪರಿಸ್ಥಿತಿದ ಒತ್ತಡೋಡು ಮಾತ್ರ ವ್ಯತ್ಯಾಸ ಉಳಿತಂಡಲ ಎಡ್ಡಂಜಿ ರಾಯಲ್ ಫ್ಯಾಮಿಲಿ ಎಂಗಲ್ ದೊಡ್ಡ ಗುತ್ತು ಉಳಿಪಾಡಿ ಗುತ್ತು ನಡಿಗಂಬಳ ಗುತ್ತು ಪಂಡ ಈ ಮೂಜಿ ಗುತ್ತುದ ಮೇನ್ ದೊಡ್ಡ ಗುತ್ತು ನೇತ ಅಂಡರ್ ರಡ್ಡು ಗುತ್ತುಂಡು ಪಂಡ ಅಂಚ ಇತಿಹಾಸನೇ ಒಂಜಿ ದೊಡ್ಡ ಗುತ್ತು ಪಂಡ ಹೂವು ಅಂಡಲ ಒಂಜಿ ಗುತ್ತು ಎಂಕಲ್ ನೆಟ್ಟು ಮೂಜಿ ಗುತ್ತು ಅಂಚ ಒಂಜಿ ಇತಿಹಾಸ ಅಂಚ ಈ ಸರ್ತಿ ದಾದ ಅಂದ್ಕಂಡೆ 2 ವರ್ಷ ಎಂಕುಲು ಏರು ಕಟ್ಟದು ಪರಿಸ್ಥಿತಿ ದಾದ ಅಂದ್ಕಂಡೆ ಏರು ಬಾರು ಅಂದ್ಕಂಡೆ ಏರು ಬಾರದಂಡು ಗಿಡಪುನ ಕಾವ್ರು ದೊಡ್ಡ ಸುದರ್ಶನ್ ಇತ್ತಿನ ಎಡ್ಡ ಇರ್ಲೇನು ಪೂರವರ ಸೈಡ್ ದೀತೆ ಐತಾರ್ಥ ಇರ್ಲುಂದು ಎನ್ನ ಇರ್ಲಿ ರೈಡರ್ಸ್ ಕರೆಕ್ಟ್ ಇತ್ತನಂದಂಡೆ ಏರು ಅಪಗಲ ಬಾರದನು ಬಲ್ಲೆಡು ಮಾತೆನ್ನ ಪಿದಾಯ್ದಿತ್ತನ ಪಂಡ ಅತೆ ಏರು ಪಾರುಂಡು ಅಪಗ ಟೀಮು ಸರಿಂಜಿಡ ಬಲ್ಲಿಡ್ಲ ನಯರಿಡ್ಲ ಮಲ್ಪೆರ ಸಾಧ್ಯ ಮಣಪಿನ ದೆತ್ತ ಮಿತ್ತೆ ಎಂಕುಲು ಒಂಜಿ ಅಂದಾಜು ಮಲ್ತಾರೆ ನನ್ನ ದೆಟ್ಟು ಕಾಂಪಿಟೇಷನ್ ಮಲ್ಪರೆ ನಮ್ಮ ಟೀಮುಲು ಪೂರ ಸರಿಂಜಿ ಪಂಡ ಎಡ್ಡೆ ಗಿಡಪ್ಪು ನಕ್ಲೇನು ಪೂರ ಮಲ್ಲಕ್ಕಲು ಪತೊಂದೇರಿ
ಮಲ್ಲ ಎಡ್ಡೆ ಗಿಡ ಪುನರ್ ಎಡ್ಡರ್ ನಕುಲು ನಂಗೆ ತೆಕ್ಕು ಜೇರಿ ಅಂಚ ಅದು ಈಟಿ ಮುನ್ಪತ್ತೊಂದು ಮತ್ತೆ ನಂಗೆ ಸಾಧ್ಯ ಇಜ್ಜಿ ಬಿತ್ತುಪಾರೆ ನಮ್ಮ ಅಡ್ಡಪಲ ಐಟ್ ಕಾಂಪಿಟೇಷನ್ ಪೂರ ಕಮ್ಮಿ ಉಂಡು ಅಡ್ಡಪಲ ನಂಗೆ ಕೊಟ್ಟಾರೆ ಏರು ಗೊಬ್ಬರ ಒಗ್ಲಾವುಡು ಕಂಬಳದ ಪುದರ್ಗಳಾವುಡು ಇಲ್ಲದ ಪುದರ್ಗಳಾವುಡು ನೈನ್ ಗಂಟೆ ಎಂಕಲ್ ತೋಟಲು ಗೊಬ್ಬರ ಲಾವುಡು ಎಂಕಲ್ ಪೆತ್ತ ಕಟ್ಟುಜ ಅಂಚ ಅದು ಪುನಕ ರಡ್ಡೇಕಲ ಆಪುಂಡು ಅಡ್ಡಪಲ ಯಾವ ಮಗ ಬಂಡೆ ಐನ ಒತ್ತೊಡ್ಡಿ ಅಂಚ ಅಡ್ಡಪಲ ಇಜ್ಜತ್ತ 2 ಮನೆ ವರ್ಷೋಡು ದೇವೇರು ಅನುಗ್ರಹ ಮಲ್ತೇರಿ ಅಂಚ ಬಾರಿ ಸಂತೋಷಡುಲ್ಲ ಸರಿ ಇತ್ತೆ ನಿಖಿಲ್ನ ಒಂಜಿ ಕಂಬಳದ ಇತಿಹಾಸ ತೆರಿಪುಂಡ ಒಂಜಿ 8 ವರ್ಷ ಪಿರ ಏರು ಕಟ್ಟಿಯರು ಪಂಡಾರ ಇತ್ತೆ ಮಗನ ಒಂಜಿ ಒತ್ತಾಸೆಡು ಈರ್ನ ಒಂಜಿ ಸಹಕಾರ ಸ್ವರೂಕಾದ ಕಟ್ಟಿನ ಇರುತ್ತ ನೆನಪುಂಡ ಇರಗಿ ಓವೇರು ಕಟ್ಟಿಯಾರು ಅಪಗ ದಾಯ್ತಾತ ಐತ ಬಗ್ಗೆ ಬರುವಂತೆ ನಮ್ಮ ಫ್ಲಾಶ್ ಬ್ಯಾಕ್ ಹೋಗ್ಕೊಂಡ ಅಪ್ಪಗ ದುಂಬು ಸುರುಟು ಫಸ್ಟ್ ಗೈ ರೆಡ್ ಕಂಜಿಲು ಎಂದೇ ತೊಂದು ಒಲ್ತುಗೆ ತೊಂದೆ ಗೊತ್ತಿಜ್ಜಿ ಸಾಧಾರಣ ಎಂಕಲ್ನ ಗ್ರಾಮಕ್ಕೂ ಬರಿಯರೆ ಅನ್ನಕ್ಕೆ ಒಂಜಿ ಫೋನ್ ಮಲ್ತಿ ಪಪ್ಪ ಅಡಮಟ್ಟ ಗೊತ್ತಿಜ್ಜಿ ಅದಮುಟ್ಟ ಹೆಂಗ್ ಗೊತ್ತಿಜ್ಜಿ ಪಪ್ಪ ಕಟ್ರೆಗೆ ಜಾಗ ಮಲ್ಪಲಿ ರೆಡ್ ಕಂಜಿಲು ಬರ್ಪ ಎಂಕ್ ಖುಷಿಲಾಂಡ್ ಎಂಡ ಮಗನಿಕ್ ಆಗ ಇಂಟ್ರೆಸ್ಟ್ ಉಂಡುಂದಾನಾಗ ನಮ್ಮ ಸಪೋರ್ಟ್ ಮಲ್ಪೊಡೆ ನಾಳೆ ಕೊಡು ಪೂರ ಆವು ಬರಡು ಬಂಡೆ ಅಂತ ಕಟ್ಟಡು ಐತ ಬುಧರ್ ಇತ್ತೆಮ ಸರಿಯಾದ ನೆನೆಪುಜ್ಜಿ ಅದು ತೊಡೆದು ಬೊಕ್ಕ ರಡ್ಡ ಆಡಿ ಸೆಮಿ ಮುಟ್ಟ ಮಸ್ತ್ ಬೈದ ಕಂಜಿಲ್ ಪೂರ ಬೈದ ಸೆಮಿ ಮುಟ್ಟ ಬೈದ 2-3 14 ಸೆಮಿ ಮುಟ್ಟ ಅವೇ ಟೀಮದ ಪಂಡೆತ್ತೆ ಮತ್ತೆ ಕೆಲವು ಸಂದರ್ಭದಲ್ಲಿ ಬೈದ ಹಿಡಿದು ಬೊಕ್ಕ 4 ಆಂಡ್ ಆಜ ಆಂಡ್ ಎಡಮ ಮುಟ್ಟಲ್ಲ ಆಂಡ್ ಏರ್ಲು ಒಂಜಿ ಹೊರ್ತುಡು ನಾಲ್ ಜತೆ ಕಂಜಿಲ ಪೂರ ಟೋಟಲ್ ಮಲ್ಲ ಎಲ್ಲಿ ಐಟ್ ಅಚ್ಚಡ ಬೊಲ್ಲಿ ಪಾಂತೆ ಕೆಲವು ಬುಧರ್ ಮುಕ್ಲೆ ಕಂಬಳದಾಗ್ಲಿಗೆ ಇರುತ್ತೆ ಎಂಕ ಕೆಲವು ಕುಟ್ಟಿ ಅಂಚ ಮತ್ತೆ ಕೆಲವು ಎರಲು ಇತ್ತ ಕೆಲವು ಪರ್ಚೇಸ್ ಮಲ್ತೇನೆ ಹಿಡಿದು ಬೊಕ್ಕ ಡೆಡ್ ಇರ್ಲೇನು ಮತ್ತೆ ತೊಂಡ ಐತಲ್ಲ ಎಂಕ ಈ ಬುಧರ್ಲು ಪೂರ ನೆನಪುರಿ ಪವನ್ ಬರ್ತಂಡಿ ಅರ್ಕೆ ತೊಟ್ಟು ಬತ್ತಂಡಿ ಕಿಟ್ಟು ಬತ್ತಂಡಿ ಅಂತೂ ಓವು ಬತ್ತಂಡಲ್ಲ ಎನ್ನ ಬುಧರ್ಡು ಮೆಡ್ಲಾತಿ ಅವೇ ನಮ್ಮ ಏರು ಬೊಕ್ಕೋರೆನ ಬುಧರ್ಡು ಮೆಡ್ಲಾತೇನೆ ಪಂಡ ಅಕಲ್ನ ಟೀಮ್ ಸರಿ ಉಂಡು ನಮ್ಮ ಏರು ಅಲ್ಪ ಕೊರಟು ಮೆಡ್ಲ ಮಲ್ತದ ಬಾಳ ದಕ್ಲೆಗೆ ಬೊಕ್ಕೊಂಜೇರಿಗೆ ಅವಳು ಪೂರ ಬುಡ್ದೆ ಫಸ್ಟ್ ಆತನೆ ಬಲ್ಲಡು ಆಯ್ತಾರ್ತಿ ಏರು ಪಾರು ಎಂಗೆಲ್ಲ ಟೀಮ್ ಆಚಾರಿಂದ ಐಟ್ ಗೊತ್ತಾಪುಂಡು ಪಂಡ ಎಲ್ಲಿ ಮಲ್ತಿನ ಅತ್ಯ ಪ್ರತಿಯೊಂದು ಎಕ್ಕಲ ಒಂಜಿ ಐಕಾಯ ಸಮರ್ಥ ಇರ್ಬೋದು ಯೋಗ ಕುಡ್ದು ಟೈಮ್ ಬರೋಡು ಅವು ಏನು ಓದ್ತೊಂಡು ಆಂಡ ಐದು ಒಕ್ಕಲ ಈತ ಅನ್ನತ್ ಪಂಡಿಲಗನೆ ಅಡ್ಡಪಲೈ ಕನಪಲೈ ಅವು ನಂಗೆ ಐದು ಗಂಟೆ ಐಟ್ ಮಸ್ತ್ ದಲಜಿ ಆರಾಮುಡು ಕೊಯರೆ ಆಪುಂಡು ಅವು ನಂಚ ಒತ್ತೊಂಡೆ ಅವು ಸರಿಯಿಂದ ದೇವರಿ ತೋಜಿನದ ಅಂಚ ಒಂಜಿ ಮೆಡಲ್ ವರ್ಂಬ ಫಸ್ಟ್ ತೋಜುಂಡು ಚಾಂಪಿಯನ್ ಅವೇ ಖುಷಿಯಿಂದ ಬಂದವೆ 2 ವರ್ಷ ಖಾಲಿ ಬರ್ತನೆಕ್ ಸುರುತ ವರ್ಷ ನೆಂಗುಲು ಚಾಂಪಿಯನ್ಶಿಪ್ ತಿಕ್ಕಣಿಂದ ಬಂದಾಗ ಒಂಜಿ ರೀತಿದ ದೇವರ ಕೊರ್ನ ಒಂಜಿ ಕ್ರೆಡಿಟ್ ಗುರು ಹಿರಿಯರ್ ಅನುಗ್ರಹ ಅಂದ ಇದೆ ಪೋಯಿ ಸರ್ತಿ ನಿಕ್ಲು ಮೋಸ್ಟ್ಲಿ ಅಡ್ಡಪಾಲ ಗಿಡ ತಿತ್ತಾರೆ ಒಂಜಿ ರಡ್ಡ ಕಂಬಳ ಲಾಸ್ಟ್ ಅಡ್ಡಪಾಲ ಗಿಡ ತಿತ್ತಾರೆ ಅವು ಟ್ರಯಲ್ ಈ ವರ್ಷವು ಟ್ರಯಲ್ ಬಂಡ ಎಂಕಲ್ನ ಒಪಿನಿಯನ್ ಚೇಂಜ್ ಆತನಂದ ಅನಿಪೇಕ ಒಂಜಿ ಸೂತ್ರ ಸೂಚನೆ ಪೋಯಿ ಸರ್ತಿ ಸೂಚನೆ ಕೊಡ್ತಾರೆ ಬಂಡೆ ಎಂಕಲ್ ಬರ್ಪಿ ವರ್ಷ ನೆಕ್ಸ್ಟ್ ಮುಕ್ಕಳು ಮತ್ತೆ ಜವನಿಯರ್ ಬಂಡೇನು ವಕೀಲರಿಗೆ ಏನು ಸೂಚನೆ ಹಿಡಿದು ಲಾಸ್ಟ್ ಆಯ್ತಾ ಟ್ರಯಲ್ ಪೂರ ಅಡ್ಡಬಲಾಗಿ ಅಡ್ಡಬಲಾಗಿ ಪೋಸತ್ತು 2-3 ಮಲ್ತ ಈ ವರ್ಷಕ್ಕೂ ಫಸ್ಟ್ ಹಿಡ್ದು ಅಡ್ಡಬಲ ಇದು ಸುರುಟು ಥಾಟೆನ್ ಕಂತೆ ನನ್ನ ಫ್ರೆಂಡ್ ಆರ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ ಆರ್ನ ಸುರುತ ಮೆಡಲ್ ಕೊರ್ನಾಗನೆ ಬಂಗಾರನ್ ಕೊರ್ನಾಗ ಯಾನು ತಿರುವರ್ಸೋಡು ದುಂಬು ಬಾಡ ಪೂಜಾರ್ ಏನಲ್ಲಿ ಎತ್ತಿದ್ದೆ ಈರ್ಲ ಬಲಿ ಸೆಟ್ರೆ ಅಂದ್ರು ಅಂಚೆ ಎಂಕುಲ್ ಪೋದು ದೇವರೇ ಕೊಡ್ತಾ ಅಕ್ಲೆಗ್ ಫಸ್ಟ್ ಮೆಡಲ್ ಆಯ್ನ ಕಾಯಿನ್ ಇರುವೈಲ್ ದುರ್ಗಾಪುರ ಕೊರ್ನಾಗ ಸೆಟ್ರೆ ಈರೋಂಜಿ ಗೆಲ್ಗೆ ಬರೋಡು ನಂಗೆ ಮೆಡಲ್ ಆತು ಆರು ಎಂಕ್ಲೆಗೆ ಎಡ್ಡೆ ಬೇರೆ ಫ್ರೆಂಡ್ ಅನ್ಲ ಅರೆನಲ್ಲ ಒಡನಾಟ ಬೇತೆತ್ತು ಪಂಡ ಒಂಜಿ ಸಮಕಾಲೀನ ಸಾಧಾರಣ ಮಟ್ಟಕ್ಕೆ ಪ್ರಾಯೋಡು ಎಂಕುಲ್ ಮತ್ತ ಒಂಜಿ ಅಂದಾಜು ಇಡ್ತ ಐತಾನಕ ಚಟ್ರೆ ಎನ್ನ ತಾಟೇನ್ ಕೊನೊಲೆ ಮತ್ತ ಪಾತೇರಿವರಿಗೆ ಗಂಬಳದವಳು ಮಂಜು ಗಾಪುನೊಂದು ಅನ್ಪಂಡೆ ಎಸ್ ಆನಿ ಏಪನೆ ರೆಡಿ ಈರ್ನ ತಾಟೆ ಕೊಡ್ಪಂಡೆ ಬಾರಿ ಖುಷಿ ಬಂಡೆ ಮಾತ್ರ ಒಂಜಿ ಸಚನ್ನ
తాటేని మాత్రం ఎన్నెల్లడి గడపు యాన తాంకది అని గిడపు ఎస్ ఓకే అండి బాకి రక్లే అని ఎరు అంచె కురుపుజి ఇల్లాలు ఎత్తుండాలి ఇరుకొనులే ಅಂಚಂಡೆ ಇಂಚಿನಾನಿ అని ಎರುಕಣಪ್ಪೆ ವೆಂಡ ಮೂಲುಲ್ಲ ಸರಿಯಾದ ವ್ಯವಸ್ಥೆ ಅವಡು ಅಂಚ ಆ ದಿನ ಕಣತೆ ದುಂಜಿ 2 ತಿಂಗಳು 4 ತಿಂಗಳು ತಾಂಕದು ಬಾರಿ ಎಡ್ಡೆ ಬಾರಂಡವು ಹನ್ನೊಂದು ಚಿಲ್ಡ್ರೇಡ್ ಅಡೆ ಅವು ರಾಜೇರು ಅನ್ನೂದು ಹಿಡ್ದು ಮಿತ್ತು ಮೆಡ್ಲು ಮಲ್ದಿನೇರು ಅವು ಚಾಂಪಿಯನ್ ಅವು ಎನ್ನಕ್ಕೆ ಇದಕ್ಕೆ ಬತ್ತಿನ ಒಂಜಿ ಮಲ್ಲ ಲಕ್ಕಿದೆ ಎಂದುಗಂಟೆ ಫಸ್ಟ್ ಎನ್ನ ಬುದಾರ್ಡು ಮೆಡಲ್ ಮಲ್ತಿ ರಂಗೇಡು ಫಸ್ಟ್ ಮೆಡಲ್ ಎನ್ನ ಬುದಾರ್ಡು ಎಂದು ಮಲ್ತೀನಿ ಪಾಣಿಲ ಸಚೆಂಡನ್ನು ತಾಟೆಲ ಎನ್ನ ಮಂಜುಳ ಅಂಡೆ ಅಲ್ತು ಬೊಕ್ಕ ದಾನೆಂಡ್ ಗೊತ್ತುಂಡಿ ಮಂಜುಳ ತಾಟೆನೆ ಸೆಕೆಂಡ್ ಕಂಬಳಡ್ ಗಿಡತ್ತ ಹೈಟ್ ದೊಂಬುಗ ಒಂಜಿ ಚೂರು ಪಿರವರಿಂಡು ಬೊಕ್ಕ ಲಕ್ಕನಾಗ ಒಂಚೂರು ಲೇಟ್ ಆದ್ರು ಈ ರಡ್ಡಿ ಇರ್ಲೇನೆ ಎಂಕ್ಲೆಗ್ ಒಂಚೂರು ಬೀಟ್ ಮಲ್ಪರೆ ಬಂಗಾಣ ಓ ಅಪ್ಪಗ ನಾರೇ ಗೊತ್ತುಲ್ಲ ನಾರಾವ್ ಇನ್ನ ಎಂಕ್ಲೆಗ್ ಬೀಟ್ ಮಲ್ಪರೆ ಆಯ್ಜಿ 2-3 ಕಂಬಳ ಟ್ರೈ ಮಲ್ತ ಐಕ್ ರೀಸನ್ ಹೋಗ್ಲಪ್ಪಡ ಅಂತೂ ಆಯ್ಜಿ ಐಡ್ದು ಬೊಕ್ಕ ಎಂಕುಲ್ ದಾದ ಮಲ್ತ ಅಂದ್ಕಂಡ ತಾಟೆ ತೆಪ್ಪಡ ಒಂಜಿ 2 ಕಂಬಳ ಅಂದ್ ಬಂಡದ್ದು ಇಂದೇನು ಕಂತ ಪರ್ಚೇಸ್ ಮಲ್ತ ಓ ಇತ್ತೈತಿನ ರಾಬರ್ಟ್ ಫಸ್ಟ್ ಕಂಬಳಡಿ ಗೋಳಿಯಾರು ಸಮ ಅಂಡು ಫಸ್ಟ್ ಕಂಬಳಡಿ ಅವಳು ನಮ್ಮ ಒಕ್ಕಡಿ ಗೋಳಿ ಸಮ ಅಂಡು ರೀ ಗಿಡಪ್ಪನ ಬೊರ್ಚಿಂದ ಎಂಕುಲು ಅಲ್ಪ ಕಾಂಪ್ರಮೈಸ್ ಮಲ್ತೊಂಡ ಆದಿತ್ತು ಬೊಕ 4 ಜೊತೆಲ ಬಲ್ಲದ ಮಲ್ಲಲ ಸಮ ಅಂಡು ಅಡ್ಡಪಲೈ ಸಮ ಚಾದನ ಕೂಡ ಒಂಜಿ 4 ಗಂಟೆ ಲೇಟ್ ಆಪುನ ಬೊಡ್ಚಿ ಅಂಡು ದೈನಿ ರಾಜೆಡ್ ದೆತ್ತ ಅಂಚ ಅಲ್ತುಡ್ದು ಬೊಕ್ಕ ಎಂಕ್ಲೆಗ್ ದೇವರದಾಯ್ತು ತಿರುಗಿ ಕುಟ್ಲ ಕಂಬಳಟ್ಲ ಮೆಡ್ಲ ಊರೆಟ್ಲ ಮುಲ್ಕಿಡ್ಲ ಮೆಡ್ಲ ಒಳ ಒಂಜಿ 1-2 ಕಂಬಳಡು ಅಂತ ಹೆಚ್ಚು ಕಮ್ಮಿ ಆಗ್ತದೆ ವ್ಯತ್ಯಾಸ ಅಂದತ್ತು ಏರೆ ಗಾಯರೆಂಡ ಅಕ್ಲೆಗೆ ಆಪಿಲಿ ಬಾವಾ ಕಂಬಳಡು ಬೆದ್ರಡ್ ಸೆಕೆಂಡ್ ಅಂಡ್ ಬೊಕ್ಕ ನಿಜವಾದ ಎಂಕ್ಲೆಗ್ ಫಸ್ಟ್ ಆಸೆ ಇತ್ತೇನೆ ಆಸೆ ಅಂದ್ ಬಂಡ ಧೈರ್ಯ ಇತ್ತೇನೆ ಫಸ್ಟ್ ಆಪುಣು ಅವು ಓಲಾಡ ಪ್ರತಿಯೊರಿ ಆಗಲ ಮೆಡ್ಲ ನೆಟ್ಟು ನಂಕದಾಲಂದು ಎರು ಬಾರದತ್ತೆ ಮೆಡ್ಲಾಪು ಎಂಕ್ಲೆ ಬಾರ್ರೆ ಆಪುಣ ಏರ್ನೇ ಎರು ಬಾರಡು ಅಕುಲು ಕಟ್ಟು ನಿಮ್ ಮೆಡ್ಲ ಉಂದೆ ಐಟ್ ದ್ವಾ ಬೇಜಾರ್ಲ ಏರ್ಲ ಕಟ್ಟು ಎಂಕ್ 5 ವರ್ಷದ ಎಕ್ಸ್ಪೀರಿಯನ್ಸ್ 7 ವರ್ಷದ ಉಂಟು ಎಂದುಕೆಂಡ ಒಂಜಿ ಕಂಬಳಗ್ ಖರ್ಚು ಮಲ್ತದು ಪೋದು ಪಿರ ಬರ್ಪುಣಿ ಎಂದು ಪಂಡ ಆಯ್ತ ದನಿಕ್ ಮಾತ್ರ ಗೊತ್ತಾಯ್ತ ಬೇಜಾರು ಅಂಡ ಆಯ ತೆರ್ಪೌಜಿ ಮೆಡ್ಲ ಆಯ್ಜಿಡ್ಲ ತೆರ್ಪೌಜಿ ಆಯ್ನ ಮರ್ಯಾದ ಪ್ರಶ್ನೆ ಅದೇ ಅಂಚೆನೆ ಪ್ರತಿಯೊಂಜೇರು 200 ಜೊತೆ ಏರುಂಡು 250 ಜೊತೆ ಏರುತ್ತಕ್ಲೆನೆಲ್ಲ ಭಾವನೆ ಅವೇನುಲೆ ನಮಲೆಕನೆ ಒಂಜಲ್ಲ ಮೆಡ್ಲ ಉಂಡು ಐಟ್ ಸಂತೋಷ ಉಂಡು ಈ ಹೊಡ್ದ ಮಟ್ಟಿಗೆ ಒಂಜಿ ವರ್ಮ ಫಸ್ಟ್ ವರ್ಮ ಫಸ್ಟ್ 3 ಸೆಕೆಂಡ್ 4 ಸೆಕೆಂಡ್ ಒಂಜಿ ಸಮ ಅಂಚ ದೇವರು 14 ಮೆಡ್ಲು 4 ಸೆಕೆಂಡ್ ಒಂಜಿ ಸಮ ಇದು ಚಿತ್ರ ಇರು ಪಂಡರ್ ಒಂಜಿ 7 ವರ್ಷದ ಒಂಜಿ ಅನುಭವ ಬೇತೆ ಈ ವರ್ಷದ ಒಂಜಿ ಅನುಭವ ಬೇತೆ ಪಂಡ ಯಾನ್ 4-5 ವರ್ಷದ ಯಾನ್ಲ ಕಂಬಳಡು ಒಂದುಲ್ಲೆ ಇರು ಬತ್ತದ ಟೆಂಡ್ ದಲ್ಪನೆ ಇಪ್ಪಾರು ಅಲ್ಪನೆ ಚೇರ್ಡ್ ನಿದ್ರೆ ಮಲ್ತೊಂದ್ಲ ಇತ್ತಾರು ಮಧ್ಯಾಹ್ನ ಒಣಸ್ ಮಲ್ತದ ಇಡೀ ಕಂಬಳ ಪಂಡ ಇರು ಫೈನಲ್ ಆನ ಬರ್ಪುಂಡಾರ ಅತ್ತು ಬೊಲ್ಪಗ್ ಬರ್ತೇನೆ ದಾನಿ ಇರು ಮೆಡ್ಲ್ ಪತ್ತು ಜಂಡ ಇರ್ನ ಟೀಮ್ ಅನ್ನಗಡೆ ವಾಪಸ್ ಬರ್ಪುಂಡಾರ ಇತ್ತಂಜಿ ಉಲ್ಲಾಸ ಲೆಂಚಿನಂದ್ಕೆಂಡ ಫಸ್ಟ್ ಹಿಡ್ದು ಶಶಿಯಣ್ಣನ ತಾಟ್ ಹಿಡ್ದು ಕನ್ಯಾವಾರಿಯ ಬೋಡಾಂಡು ಅಂಚ ಪೋಯಿನಾಗ ಮೆಡ್ಲಾಂಡು ಆ ಮೆಡಲ್ ಇತ್ತೇನ ಸುರುಡ್ದು ಅಕೇರಿ ಮುಟ್ಟಕುಲ್ಲ ಉಂದುಂಡು ದುಂಬು ಮಕ್ಕಳೇ ಆಡ ಮ್ಯಾನೇಜರ್ ಪೂರ ಎಡ್ಡೆ ಜವಾಬ್ದಾರಿ ಇತ್ತೆ నాకు ಅಕಲೆಗೆ ಎನಡ್ ತೆಚ್ಚಿಗೆ ಸಂತೋಷ ಉಂಟು ಅಂಚ ಐತೆ ಆ ಟೈಮ್ಡು ಈ ಸೆಟ್ರಿಗೆ ಒಯ್ಕಪ್ಪ ಇರು ಏರಳ ಪಣ್ಣ ಉಂಡ ಐತೆ ಸಂಬಂಧಿಕರು ಇಪ್ಪು ಇದನ್ನ ಫ್ರೆಂಡ್ಸ್ ಸರ್ಕಲ್ ಇಪ್ಪು ಇದನ್ನ ಊರ್ದ ಕ್ಲಿಪ್ಪು 7 ವರ್ಷ ಇರು ಕಟ್ಟಿರಿ ಬರ್ಪೇರಿ ಎಂದು ಪಂಡಿತಾರ ಎಂಕುಲು 5 ಮಾತ್ರಕ್ಕೆ ಬಿಗೊರ್ತು ಜಂಡ ಸಮಾಜ ಈ ಉದಾಹರಣೆಗೆ ಇದ್ದೇನೆ ಪ್ರಧಾನಮಂತ್ರಿ ಇನ್ನ ಟೀಕೆ ಹೇಳ್ಪೇರು ಮೋರಿಡುಗೊಳ್ಳುಂದು ಅದೇ ಅವು ಬೇತೇನೆ ಮೋರಿ ಬೇತೇನೆ ஒரு ಟೀಕೆ ಮಲ್ಪುಡಾಗ ಒಂಜಿ ಎರುಗಟ್ಟದ 4 ವರ್ಷ ಅನುಭವ ಇತ್ತಿನ ಟೀಕೆ ಮಲ್ತೇಡ ಐ ನಾನು ಒಪ್ಪುವೆ ಅದೇ ಅಂಚಿನ ಪಾತ್ರ ಬರ ಕೇಂದ್ರ ಬೈತೇನೆ ಕೆಬಿಕ್ ಬೈತೇನೆ ಎಂಕಲೆಗ ಅವು ಬೇನೆನೆ ಆತಿಜಿ ನಾವು ಅಂಚ ಆವಂದಿರದವರ ಇತ್ತ ಈ ಒಂಜಿ ಪೊಸಿಷನ್ ಗೆ ಬರ್ತದ ಇತ್ತೆಂಜಿನ ಮನ್ಪೆಂದು ಎಂಕ್ಲೆಗ್ ಏನು ಜಿತ್ತೆ ಎಂಜಿನ ಒಂಜಿ ಬಂದು ಇತ್ತು ಬರ್ಪುಂಡು ಪನೇನ ಹಾಗೆ ಆ ಉತ್ತರ ಸಮಯ ಕೊರಂಡತೆ ನಮ್ಮ ಉತ್ತರ ಕೊರ್ರೆ ಸಿಟ್ರೆ ನಿಕ್ಲೆಗಿತ್ತ ಈ ಸರ್ತಿ ಈತ ಮೆಡ್ಲ ಇರದಾಯ್ತ ಕಾರಣ ನಿಕ್ಲ ಎರು ಸೆಟ್ ಆಯ್ನ ಕಾರಣ ಗಿಡಪುನರ ಕಾರಣ ಟೀಮ್ ಕೋಆರ್ಡಿನೇಷನ್ ಕಾರಣ ಯಾನ್ ಪನೋಡುಂದ ಎರು ಪಾರೋಣ
ಏರು ಪಾರುಣ ನಮ್ಮ ಓಪುರ ಏರು ಪಾಡ್ದಾರಿತ್ತೆ ಇತ್ತೆ ರಾಬರ್ಟ್ ಇಲ್ಲ ಮಂಜುಳ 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 ಪರ್ಚೇಸ್ ಮಲ್ತಿನ ರಾಬರ್ಟ್ ಇಲ್ಲ ಎನ್ನ ಇದು ಮಾತ ಮೆಟ್ಲು ಮಲ್ತೇನೆ ಮಂಜು ರಾಬರ್ಟ್ ಬೊಕ್ಕ ತಾಟೆ ಒಂಜಿ ಮೆಟ್ಲು ತಾಟೆ ಮಲ್ತೇನೆ ತಾಟೆ ಮಲ್ತೇನೆ ಸೆಕೆಂಡ್ ಪೂರ ದುವೆ ಜೋಡಿ ಮಂಜುಳ ರಾಬರ್ಟ್ ಇಲ್ಲ ಐಕ್ ಏರು ಪಾರುಣ ಅಂದ್ ಇತ್ತ ಗಿಡಪುನಾರು ಫಸ್ಟ್ ಉಳ್ಳೇರು ಏರು ಕೊರ್ನೆಲ್ಲ ಆರೆ ದಾಯಕಂಡ ಎಂಕಲೆಗೆ ಎರುಟ್ಟ ಮಿತ್ತು ವಿಶ್ವಾಸ ಇತ್ತನಾತೆ ತಕ್ಕಟ್ಟೆ ಸುದೀರ್ಢ ವಿಶ್ವಾಸ ಉಂಟು ಇತ್ತೇನ ಟೀಮುದಲ್ಲ ವಿಶ್ವಾಸ ಉಂಡು ಎಂಕು ದಯಂತ ಟೀಮ್ ದಕ್ಕಲು ಏತ ಆಶೆ ಮಲ್ತಂಡಲ್ಲ ಗಿಡಪುನಾಯನ ಬುಡುಪುನಾಯನ ಸರಿ ಬುಡ್ಕೇರನ್ನ ಮಕ್ಕಳು ಪಿರಾನೆ ಬರೋಡುದುಲೆ ಇತ್ತೆ ಅಕ್ಲೆಗ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಏರು ತಾಂಕುನ ಅಕ್ಲೆಗ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಪಂಡ ಎಂಕಲ್ ಐತೆ ಟೀಮ್ ಟೋಟಲ್ ಟೀಮ್ ವರ್ಕ್ ಸರಿ ಉಂಡು ಖುಷಿ ಉಂಡು ಎಂಕಲೆ ನನದ ದೈವ ಇಚ್ಛೆ ಅಂತ ಈ ವರ್ಷದ ಮಟ್ಟಿಗೆ ಕಂಬಳದ ಏರು ಕಟ್ಟಿನಕ್ಕೆ ಸಾರ್ಥಕ ದೇವರ ಮರ್ಯಾದಿನ ಜೋಡ್ತೆ ನಮ್ಮ ಏರು ಬುಡುಪುನ ಕ್ಲಿಯರ್ ಒಂಜಿ ನಮ್ಮ ಕಡಂದಲೆ ದಾಮಣ್ಣೆ ಉಳ್ಳೇರು ಟೀಮ್ ಉಂಡು ಮುಖಂಜಿ ಏರು ಗೋಪಾಲ್ ಕಡಂದಲೆ ದಾಮಣ್ಣೆಲ್ಲ ಗೋಪಾಲ್ ಪೂರ ಸೆಟ್ ಮಲ್ಪುನ ಆಯ್ನೆ ಸೆಟ್ ಮಲ್ತೀನಿ ಅಶ್ವತ್ತಿ ದೈಂದ ಗಂಡ ಈ ಟೀಮ್ ಈ ಸುಧೀರ್ ದೇವಾಟಿಗರ ಸೆಟ್ ಮಲ್ತೇನೆ ಗಿಡಪುನಾರೆ ಪೂರ ಬೈಕೊಂಡ ಫಸ್ಟ್ ಗಿದ್ದಿ ನಮ್ಮ ಬೈಂದೂರು ರಾಘವೇಂದ್ರಿ ಈ ಇರ್ನ ತಾಟೆನ ಗಿಡದ ಮೆಟ ಮಲ್ತನ ಆರು ಪೂರ ಸೆಟ್ಟಿಂಗ್ ವಕೀಲಿರ್ಲ ಅಶ್ವತ್ಥಲ ದೈಂದ ಗಂಟೆ ಎಂಕ್ಲೆ ಕಾರಣ ಮಿತ್ತ ಆತ ವಿಶ್ವಾಸ ಉಯರ್ಡ ಅಶ್ವತ್ಥ ಉಂಡು ದೈಂದ ಗಂಟೆ ಟೋಟಲ್ ಕಂಬಳದ ಪೂರ ಗುರ್ತಲ್ಲ ಬೊಕ್ಕ ಪಾಕೆಟ್ ನ ಟೈಮ್ ಆನ್ ದ ಸ್ಪಾಟ್ ಆಯ್ಕೆ ವ್ಯವಸ್ಥೆ ಮಲ್ಪುವ ವಿಶ್ವಾಸ ಅಲ್ಲ ಖಂಡಿತ ಇತ್ತೆ ನಿಕ್ಲೆಗೆ ನಿಕಟ ಸ್ಪರ್ಧೆ ಕೊರ್ನಕ್ಲ ಪೋಯ್ಸರ್ತಿದ ಚಾಂಪಿಯನ್ ನಾರಾವಿ ಯುವರಾಜೇಂದ್ರ ನಮಗೆ ರಕ್ಷಿತ್ ಯುವರಾಜನ್ ಅಕ್ಲ ಟೀಮ್ ನಾರೇ ಗೊತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರು ಇರ್ನ ಮಗೆಲ್ಲ ರಕ್ಷಿತ್ ಜನರೆಲ್ಲ ಆತ್ಮೀಯರು ಬಾರಿ ಒಂದುಲ ಬೋಳಿಯಾರು ಸಂತೋಷ ರೈಕಲ್ನಲ್ಲ ಎಂಕುಲ್ಕೆಯಿಂದ ಆರ್ಲ ಎಡ್ಡೆ ಆತ್ಮೀಯ ಎಂಕುಲ್ ಒಡನಾಟುಡೆ ಉಲ್ಲ ಕಂಬಳಡ್ಲ ಎಂಕುಲು ಎದುರಾಳಿಂದ ಒಡ್ಡದಾಲ ವಿಷಯ ಮಾಡ್ತದೆ ಎರುವತ್ತೆ ಸರ್ ಬಾರ್ನು ಉಂಡ ಏರು ಪಾರು ಪಾರಂದಗುಲ್ಲು ಎರೆಗಂಡ್ಲ ಒರಿಯಾಗ ಆವುಡೆ ರಡ್ಡೆಟ್ಟು ಒಂಜಿ ಸೋಪುಡೆ ಅವು ತೀರಿಂಡ ಕಂಬಳದ ವೈಷಮ್ಯದ ಅದಕ್ಕೆ ಅದೇ ಒಡಂಬಡಿಕೆ ಎಡ್ಡೆ ಬೊಕ್ಕ ಸ್ಪರ್ಧೆಡ್ ಇತ್ತ ವಕೀಲರ ನಕುಲು ಎನ್ನ ಮಗೆಲ್ಲ ವಕೀಲೆ ಆರು ರಕ್ಷಿತ್ ಜೈನ್ಲ ವಕೀಲೆ ಕಂಬಳಾಡ್ದು ಮಿತ್ತು ಬತ್ತಿ ಬೊಕ್ಕ ಹಾಕಲು ಮಿಗಿ ಬಲ ಲೆಕ್ಕ ಉಳ್ಳೇರಿ ಅಕಲ್ನ ಬಾಂಧವ್ಯ ಅಂಡ್ ಹೌಸ್ ಸ್ಪರ್ಧೆ ತುಲೆ ಸ್ಪರ್ಧೆ ದೋಸ್ತಿ ಕತೆ ಮೆಗ್ಗಿ ಫಲ ಗಿಡ ಜಪ್ಪರ್ನೇವಲ್ಲಿ ಸ್ಪರ್ಧೆ ಜಪ್ಪರ್ನೇವಲ್ಲಿ ಸ್ಪರ್ಧೆಗೆ ನಮ್ಮ ಆತ್ಮೀಯರ್ನಾಗಲ್ಲ ಪೂರ ಇರುಂಡು ಜತ್ತಿ ಬೊಕ್ಕ ಅಲ್ಪ ಸ್ಪರ್ಧೆಡ್ ರಾಜಿಂಜಿ ಅಲ್ತು ಮಿತ್ತು ಬತ್ತಿ ಬೊಕ್ಕ ಒಟ್ಟಿಗೆ ಬೋದು ಚಾವರ್ದು ನೆಕ್ಸ್ಟ್ ಅಕಲೇ ದಯ ಈತ ಏತ್ ಮೆಡಲ್ಸ್ ಆತಂಡು ಏರೆಗೆ ಯುವರಾಜ್ ಗಾಡ್ ಮೆಕುಲೆ ಗಾಡ್ ಮಸ್ತ್ ಆತನಿ ಎಂಕುಲು ಈ ಸರ್ತಿ ಫಸ್ಟ್ ಅದೇ ಐಟ್ ಮತ್ತ ಎಂಕಲೆಗ ಎನರ್ಜಿ ಬಂದ್ಬೇನೆ ಇಂಜಿ ಏರೆಗೆ ದೇವಿರ್ ಕೊರಡು ಖುಷಿ ಖುಷಿ ಎಂಕ್ಲೆ ಕೊರಡು ಎಂಕ್ಲೆಗೆ ಖುಷಿ ಸ್ಪರ್ಧೆ ಮಲ್ಪುಣಿ ಎಂಕ್ಲೆ ಮೆಡ್ಲ್ ಆವಡುಂದೆ ನಕ್ರೆ ಟ್ವಿನ್ಸ್ ದಾಗ್ಲು ಉಳ್ಳೇರು ಮೋರ್ಲ ಗಿರೀಶ್ ಅಲ್ವೇರು ಉಳ್ಳೇರು ನಕ್ಲೆ ಟ್ವಿನ್ಸ್ ದಾಗ್ಲು ಎ ಬಿ ಇಪ್ಪುಂಡು ಹೊರಾರ ಅಂಚಾದ್ನಾಗ ಒಂದು ಸ್ಪರ್ಧೆದ ಬಗ್ಗೆ ದಾದ ಮಾಡ್ಬಾರ ಅಡ್ಡ ಪಲ ಆಡಿತ ಜನ ಜಾಸ್ತಿ ಬರಡು ಮಾತೆರಲ್ಲ ನಮ್ಮ ಆತ್ಮೀಯರ್ ನಕಲು ಒಡನಾಟು ಉಳ್ಳ ಎಂಕುಲು ಎನ್ನಲೆ ಕೊಡಿ ಇರುವ ಜಾತಿ ಅಂಡಲ ಎಂಕ್ಲೆ ಖುಷಿ ಸ್ಪರ್ಧೆ ಬೋರ್ಡು ಒಂಜಿ ರಡ್ಡಿ ಜೊತೆ ಬರ್ತದೆ ಫಸ್ಟ್ ಸೆಕೆಂಡ್ ಅದು ಮೆಡ್ಲಿಗ ನಾಯರೆ ಖುಷಿ ಇರ್ತಾವ ಸ್ಪರ್ಧೆ ಕೊರ್ದು ಆಯ್ ಮೆಡ್ಲಿಗ ನಾವು ಒರ ರಡೆ ಜತೆ ಪುನಿ ಮೂಜೆ ಜತೆ ಪುನಿ ಸೀದಾ ಫೈನಲ್ಗೆ ಐಕ್ ಇಂಟ್ರೆಸ್ಟಿಂಗ್ ಆ ಮೆಡಲ್ ಮತ್ತೆ ದಾದೆಕ್ ಪಡ್ಲೆ ಬೇಜಾರ್ ಮಲ್ಪೊಡ್ಚೀರಿ ಬಂಗಾರದ ಆಸೆಗಂದ ಅಂಡ ಐತೋರ್ತು ಖರ್ಚು ಮಲ್ ತಿನ್ನ ದುಡ್ಡು ಈತದೆ ತಂದೊಲಿ ಬಂಗಾರ ಪರ್ಚೇಸ್ ಮಲ್ಪರೆ ಅಪಗ ಪರ್ಚೇಸ್ ಬಂಗಾರದ ಆಸೆ ಎತ್ತು ಒಂಜಿ ಸ್ಪರ್ಧೆ ಒಂಜಿ ಇಡೀ ಟೀಮ್ ಒಂಜಿ ಪುದರ್ ಗ್ರಾಮಗು ಪುದರ್ ಪ್ರಧಾನ ಇರುವೈಲ್ ಬಾಣೆಲ್ಲ ಐಟಿ ಇರುವೈಲ್ ಉಂಟು ಇರುವೈಲ್ ಕೆಂಪು ಗುಡ್ಡೆ ಗುಲಾಬಿ ಚಂದಬುಜ ಐಟಿ ಇರುವೈಲ್ ಉಂಟು ಎಂಕಲ್ನ ಪುದರ್ ಪೂರ ಶಾಶ್ವತ ಇರುವೈಲ್ ಶಾಶ್ವತನೇ ನನ್ನ 10 ಜೊತೆ ಏರು ಗ್ರಾಮ ಕಟ್ಟಿರಡಲ್ಲ ಇರುವೈಲ್ ದಪ್ಪೆನ ಗ್ರಾಮದ ಶಾಶ್ವತ ಮೂಜಿ ಟೀಮುಲು ಇರುವೈಲ್ ಕೆಂಪು ಗುಡ್ಡೆ ಪುದರ್ ಮಲ್ತನೆ ಇತ್ತೆ ಎಂಕಲ್ನ ಇರುವೈಲ್ ದೊಡ್ಡ ಗೊತ್ತುಂಡು ಅಂಚ ಇರುವೈಲ್ ಒಂಜಿ ಉಂಟು ಕಾಯಮ್ಮ ಒಂದು ಬಣಿಪಿನ ಒಂಜಿ ಖುಷಿ ಎಂಕಲ್ನ ಗ್ರಾಮ ದೇವೇರು ಇದು ನನ್ನ ಬರ್ಪಿ ವರ್ಷ ದಾದ ಪ್ಲಾನ್ ಅಡ್ಡ ಪಲೆಡೆ ಕಂಟಿನ್ಯೂ ಮಲ್ಪರ ಕನಪಲೆಗೆ ಪೋಪರ ಬೇತೆ ವಿಭಾಗ ಸ್ಪರ್ಧೆ ಮಲ್ಪರ ಪ್ಲಾನ್ ಈ ವಿಚಾರ ಯಾನು ಒಂಜಿ ಉತ್ತರ ಎಲ್ಲ ಕೊಡ್ಪುಜಿ ಯಾಕೆಂದ್ರೆ ಎನ್ನಡ ಎನ್ನ ಮಗೆ ಏನು ಅಶ್ವತ್ಥಲ್ಲ
ಅಕ್ಕಲ್ಡ ಕೇಳಲಿ ನನ್ನದ ದುಂಬುದ ವಿಚಾರ ಅಕ್ಕಲು ಕುಲ್ಲಾಡು ಅಕ್ಕಲ್ಡ ಕೇಳಲಿ ಮಸ್ತ್ ಸೊಲ್ಮೇಲೆ ಸೆಟ್ರೆ ಎರ್ನೊಂಜಿ ಪಾತೆರೆಗ್ ನನಾತ್ ಇಂಚನೆ ಕುಸಿಟ್ ಕಂಬ್ಲಗ್ ಬಲೆ ನನಾತ್ ಮೆಡ್ಲ್ ಆವಡ್ ಧನ್ಯವಾದಲು ಮಸ್ತ್ ಸೊಲ್ಮೇಲೆ ಓಕೆ ನಮಸ್ಕಾರ. ಸರಿ.